ಮಾತಾ ತುಳು ಬಾಂಧವರೆಗ್ ಎನ್ನ ಮೋಕೆದಿಂಜಿನ ಸೊಲ್ಮೆಲು ಯಾನಿಗಲ್ಲ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ ಇನಿ ನಮ ಎನ ಗತ್ತದ ನಾಡು ಯೂಟ್ಯೂಬ್ ಚಾನೆಲ್ಡ್ ತುಳುನಾಡ ಜನಪದ ಕುಣಿತವಾಯಿನ ಕಂಗಿಲು ಕುಣಿತದ ಬಗ್ಗೆ ತೆರೆಯೋನುಗ. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನಾಗನಡೆತ್ತ ಸರ್ಪಜಿಡೆತ್ತ ಪಂಚವರ್ಣದ ಪುಂಚದ ಮನ್ನೆಡು ದೈವದೇವೇರ್ನ ಶಕ್ತಿದ ಕಾಲ ಉಂಡು ಭಕ್ತಿದ ನೆಲೆ ಉಂಡು ಐತ ಒಟ್ಟುಗು ಪಡ್ಡಾಯಿ ಕಡಲು ಮೂಡಾಯಿ ಗಡಿ ಮುಟ್ಟದ ನಾಡು ನಮ್ಮ ತುಳುನಾಡು. ಅಂಚಿನ ಪರಶುರಾಮ ಸೃಷ್ಟಿ ಈ ಪುಣ್ಯ ಭೂಮಿ ತುಳುನಾಡಿಡು ಧರ್ಮ ಜಾರದು ಅಧರ್ಮ ಜಿಂಜಿನಂಚಿನ ಪೊರ್ತುಗು ಉಪ್ಪೆ ಆದಿಮಾಯೆ ಮಾರಿಯಮ್ಮ ಪ್ರತಿಯೊಂಜು ಊರುಗುಲ ಮಾರಿ ಮೈಲಿಗೆ ಕೋರಕೋಟುಲೆ ಮಬ್ಬು ಮಲಂಗಾರು ಗೋನರ ಸಾವು ಪನ್ಪಿನಂಚಿನ ರೋಗದ ಬೀಜಲೆನು ಬಿತ್ತುವೆರು. ಆ ಪೊರ್ತುಡು ಶ್ರೀಕೃಷ್ಣ ಪರಮಾತ್ಮೆ ಕೊರಗಜ್ಜನ ವೇಷುಡು ಬತ್ತದು ಊರುದ ಪ್ರತಿ ಒಂಜಿ ಇಲ್ಲು ಬಾಕಿಲುಗು ಪೋದು ಅಲ್ಪ ಕೊರಿನ ದಾನನು ಸ್ವೀಕಾರ ಮತ್ತು ಊರುಗು ಬೈದಿನ ಮಾರಿನು ದೂರ ಮನ್ಪುವೆರು. ಉಂದೇ ನಮ್ಮ ತುಳುನಾಡುಡಿ ಇಪ್ಪುನ ಮೂಲ ಸಂಪ್ರದಾಯ ಕುಣಿತ ಅವೇ ತುಳುನಾಡ ಪ್ರಸಿದ್ಧ ಜಾನಪದ ಕಂಗೀಳು ಕುಣಿತ. ಉಂದೇನು ಮಾಯಿದ ಪುನ್ನಮೆದ ಸಂದರ್ಭಡು ಇತ್ತೆಗ್ಲ ಸಂಪ್ರದಾಯಬದ್ಧವಾದ ಆಚರಣೆ ಮನ್ಪುವೆರು. ಈ ಕಂಗೀಲು ಕುಣಿತನು ಎಂಕಲ್ನ ಊರುದ ಜೋಕುಲು ಮಲ್ತು ತೋಜಾದೇರು. ಅವಿನು ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ದ ಮೂಲಕ ನಮ್ಮ ಮಾತೇರ್ಲ ತೂಕ.
ಪಂಕ್ಯಂ ತಂಡ ಮುದರಂಗಡಿ ಎಂಕಲ್ನ ಊರುದ ಕಂಗೀಲು ಕುಣಿತ ನಿಗಲಿಗ ಮಾತ ಇಷ್ಟಾವು ಪಂದು ಎನ್ನುವೆ ತುಂಬಗಲ ಇಂಚಿನ ವಿಡಿಯೋನು ಪಾಡೊಂದಿಪ್ಪುವೆ. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚೆನೆ ಲೈಕ್ ಕೊರ್ಲೆ, ಅಂಚೆನೆ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.